ಗೈಸ್ ಪೂರೆಗೆ ನಮಸ್ಕಾರ ಪೂರೆಗೆ ಸ್ವಾಗತ ಅಂಚನೆ ಪ್ಲ ಕುಷ್ಟು ಪ್ಲೇ ಪ್ಲ ಅತ್ತೈತು ಪ್ಲ ಗೈಸ್ ಅಂಚನೆ ಇನಿ ದೂರ ನರ್ತೊಂದು ಒಪ್ಪನ ಬಂಡ ಮುಳ್ತೊಂಜಿ 7 ಕಿಲೋಮೀಟರ್ ನರ್ತನ ಒಂಜಿ ಈ ಪಾಯಿಂಟ್ ಉಂಡು ಆ ಈ ಪಾಯಿಂಟ್ ಪುದರ್ ಐತಂಡ ಸೂರ್ಯಲಿ ಇಲ್ಲಿ ಬಂದ್ಪೇರು ನಮ್ಮ ಆಡ ನರ್ತೊಂದು ಒಪ್ಪನೆ ಪೋಯರ 7 ಬರಿಯರ 7 ಅಂಚ ಟೋಟಲ್ ಅದು 15 ಕಿಲೋಮೀಟರ್ ಉಂಡು ಅಂದೋಜಿ 1.5 ಗಂಟೆ ಬರ್ತದೆ ನಡ್ಪಿ ರೋಡು ಇತ್ತು ಬರ್ಸ ಬರ್ತದುಂಡು ಕೋಡೆಲ್ಲ ಇನ್ನಿಲ್ಲ ಭಯಂಕರದ ಬರ್ಸ ಇನ್ನಿ ಮತ ಎಂಕ್ಲೇ ಎರಡಂದ ಶಾಲೆಗೆ ಊರ ರಜೆ ಕೊಡ್ತೇವೆ ರಡ್ಡಿನ ರಜೆ ಅಂಡ್ ಕೊಡ್ತೇವೆ ರಡ್ಡಿನ ರಜೆ ಅಂಚನೆ ಬರ್ಸದ ಟೈಮ್ ನಂತ ಪಿದೈ ಊರ ಜಪ್ಪೊಡಿಸಿ ಜೋಕ್ಲು ಊರ ಅದನ್ನ ಬಂಡ ಜಾಗ್ರತೆ ಜಪ್ಪುಂಡು ಭಯಂಕರ ಬರ್ಸ ಬತ್ತದುಂಡು ಭಯಂಕರ ಗಾಳಿಲ ಬತ್ತದುಂಡು ಇತ್ತ ಚೂರು ಬರ್ಸ ಉಂತುದುಂಡು ಆಂಡ ಪಣಿತದುಂಡು ಎಡ್ಡೆ ಪಣಿತದುಂಡು ಬರ್ಸ ಮೆಲಾಣ ನರ್ತುಂದು ಪೋಯಿ ಸೂರ್ಯಲಿ ಇಲ್ಲಿಗೆ ಅವಳು ರೋಡ್ ಸೈಡ್ ಪೋಣ ಒಂಜಿ ಯೂ ಪಾಯಿಂಟ್ ತಿಕ್ಕೊಂಡು ಶಿವಗಿರಿ ಯೂ ಪಾಯಿಂಟ್ ಉಂಡು ಆಡೆ ಪೋಯರ ಆಪುಂಡ ಪೋಯಿ ನಮ್ಮ ಇತ್ತ ಬರ್ಸ ಬತ್ತದುಂಡು ನಮ್ಮ ಮೆಲಾಣ ನಡಪುಗದ ನಮ್ಮ പോയി സീദ സൂർഡലിലേക്ക് ഗൂഗിൾ മാപ്പ് ഓൺ അൻപുക മെലാണ് നടത്തുന്നത് പോയി അന്തോജി 7.5 കിലോമീറ്റർ ഉണ്ട് പോയര 7 ബരിയര 7 ನಮ್ಮ ಶಾರ್ಟ್ ಕಟ್ ಉಂಡು ಅವಳೆ ಪೋಂಡ ಬರ್ಸ ಮಣ್ಣ ಉಂತ್ಯರಾಪುಜಿ ಅಂಚ ನಮ್ಮ ಮೂಳೆ ಮೈನ್ ರೂಟ್ ಅದು ಪೋಯಿ ಬಸ್ ಸ್ಟ್ಯಾಂಡ್ಲು ಉಂಟು ರಡ್ಡು ಮೂಜಿ ಬಸ್ ಸ್ಟ್ಯಾಂಡ್ಲ ಅದಕ್ಕೊಂಡು ಬರ್ಸ ಹತ್ರ ಉಂತೋಳಿ ಗಾಳಿ ಬತ್ತನ ಕೋಟೆ ಬರೋ ಉಲ್ಟಾ ಬಲ್ಟಾ ಅಂಡ ನಮ್ಮ ಕಡೆ ಹೋಗುವ ಬ್ಯಾಗ್ ಇಡಿತನ ಪೂರ ಥಿಂಕ್ಸ್ ಊರ ಚಂಡ್ಯವು ನಾನು 8 ಕಿಲೋಮೀಟರ್ ಉಂಡ 3 ಕಿಲೋಮೀಟರ್ ಉಂಟು ಸೂರ್ಯಲ್ ಇಲ್ ಪಾಯಿಂಟ್ಗೆ ಮೆಲಾಣ ನರ್ತದ ಭಯಂಕರ ಬರ್ಸ ಬತ್ತದುಂಡು ಈ ತುಂಡೆಲ್ಲ ಬರ್ಸ ಬಿಡ್ತುಜಿ ಕೋಟೆ ಬತ್ತ ಒಂದುಲ್ಲೆ ಮೆಲಾಣ ನರ್ತಂದು ಪೋಯಿ ಗೈಸ್ ನಾ ಅಂದೋಜಿ 3 ಕಿಲೋಮೀಟರ್ ಉಂಟು ನಡಪ್ಯಾರ ಒಂದು ಆ ರೂಟ್ ನಂಡ ಪೇರ್ಲಾಡ್ದು ಕಾಟುಕೆ ರೂಟ್ ಉಂಟು ಅವಳೆ ಬತ್ತು ಸೀದ ಶಿವಗಿರಿ ರೂಟ್ ಅನ್ಪಂಜಿ ಟರ್ನ್ ಉಂಡು ಅವಳೆ ಟರ್ನ್ ಹಾಕೊಂಡ ಈ ಪ್ಲೇಸಿಗೆ ಎತ್ತುಂಡು ಇತ್ತೆ ಎತ್ತುಂಡ ಗೊತ್ತುಜಿ ಪೋದುದು ಭಯಂಕರ ಬರ್ಸ ಬತ್ತದುಂಡು ಆಂಡ ಕಿಲೋಮೀಟರ್ ಕಡಿಮೆ ಎತ್ತನಲ್ಲ ರೂಟ್ ಎಂಚುಂಡು ಮಂಡ ಭಯಂಕರ ಚಡವು ಎಡ್ಡೆ ಕೊಸ್ಸಿ ನಡ್ತುಂಡು ಬೇರೆ ಬರ್ಸಲ ಬತ್ತದುಂಡು ಎಡ್ಡೆ ಬರ್ಸ ಈ ತುಂಟೆಲ್ಲ ಬುಡ್ತುಜಿ ಒಂದೊಂಜಿ ಮಣ್ಣದ ರೂಟು ಒಂದು ಓಡೆ ಓಪನ ಗೊತ್ತುಜಿ ಮೆಲಾಣೆ ನಡ್ತುಂಡು ಪೋಯಿ ನಮ್ಮ ಭಯಂಕರ ಕತ್ತಲೆ ಭಯಂಕರ ಮುಗಲು ಅಂಚನೆ ಒಂಜಿ ಯೂ ಪಾಯಿಂಟ್ ಎತ್ತೆ ಈ ಪಾಯಿಂಟ್ ಪುದರ್ ಐತೆ ಉಂಡ ಶಿವಗಿರಿ ಈ ಪಾಯಿಂಟ್ ಅನ್ಪೇರು ಒಂದು ಸೂಪರ್ ಆನ್ ಯೂ ಪಾಯಿಂಟ್ ಅನ್ನಕ್ಲೆ ತೂಪವೆ ಆಂಡ ಇತ್ತೆ ಕ್ಲೈಮೇಟ್ ಆತು ಮಜ್ಜೆ ಇಜ್ಜಿ ಆಂಡ ಇತ್ತೆ ಬರ್ಸರ್ಪನ ಚಾನ್ಸ್ ಉಂಡು ಭಯಂಕರ ಮುಗಲ್ ಬರ್ಸ ಬತ್ತುಂಡು ಚೂರು ಚೂರು ಪಣಿತದುಂಡು ಆಂಡ ನಿಕ್ಲೆ ಶಿವಗಿರಿ ಯೂ ಪಾಯಿಂಟ್ ತೂಪವೆ ಗೈಸ್ ಬಲೆ ನನ್ನ ಪಿರೋಡನುಂಡು ಏನು ತೂಪವೆ ನಿಕ್ಲೆ ಬಲೆ ಇಂದು ಶಿವಗಿರಿ ಈ ಪಾಯಿಂಟ್ ಎಂಚುಂಡು ಮಲ್ಲೆ ಆಂಡ ಕ್ಲೈಮೇಟ್ ಅದು ಸರಿಜಿ ಕ್ಯಾಮರಾ ಎಂಚ ತೋಜುಂಡು ಗೊತ್ತುಜಿ ಏನೋರ ಮೂಲವರ ಬರ್ತದ ನಿಕ್ಲೆ ಯೂ ಪಾಯಿಂಟ್ ತೂಪವೆ ಎಂಚುಂಡು ಮಲ್ಲೆ ಇಂದು ಶಿವಗಿರಿ ಯೂ ಪಾಯಿಂಟ್ ಮ್ಯಾಪ್ ಲಿಂಕ್ ಅಂತ ಇರ್ತು ಕೊರ್ಪೆ ಸೂಪರ್ ಅದುಂಡು ಆಂಡ ಚೂರು ಬರ್ಸ ಬತ್ತದುಂಡು ಅಂಚ ಕ್ಲೈಮೇಟ್ ಅದು ಸರಿಜಿ ಭಯಂಕರ ಪುಗೆ ಹೋಗ್ಬಿಡು ಅವಳೆ ಅಂತ ಸೋಕುಂಡು ತೀರ ಸೋಕುಂಡು ನಮ್ಮ ಮುಳ್ತು ನನ್ನ ನೆಕ್ಸ್ಟ್ ಯೂ ಪಾಯಿಂಟ್ಗೆ ಹೋಗಿ ಮೈನಾಯನ ಯೂ ಪಾಯಿಂಟ್ಗೆ ಹೋಗಿ ಒಂದು ಹಿಲ್ ಸ್ಟೇಷನ್ಗೆ ಹೋಗಿ ಆ ಪುದರ್ ಐತವಂಡ ಸೂರ್ಡೆಲ್ ಹಿಲ್ ಸ್ಟೇಷನ್ ಮನ್ಪೆ ನಂಗೆ ಚೂರು ಸಾದಿ ತತ್ತುಂಡು ಅಂಚ ಚೂರು ಲೇಟ್ ಆಂಡು ಮೂಲೊಂಜಿ ಸಾದಿ ಉಂಡು ಜನರ ಮೂಲವರ ಬರ್ತದೆ ನಿಕ್ಲೆ ಯೂ ಪಾಯಿಂಟ್ ತೂಪವೆ ತುಲೆ ನಾನು ಸೀದೆ ಗಂಟೆ 10 ಗಂಟೆ 2 ಗಂಟೆ ಒಂದು ಹೋಗ್ತೇನೆ ನಮ್ಮ ಸೀದೆ ನಾನು ಸೂರ್ಡೆಲ್ ಯೂ ಪಾಯಿಂಟಿಗೆ ಹೋಗಿ ಗೈಸ್ ಅಂಚನೆ ಸೂರ್ಡೆಲ್ ಇಲ್ ಪಾಯಿಂಟ್ಗೆ ನೆತ್ತಿ ಆತ್ಮಲ್ಲ ಸೋಕಿಜ್ಜನ ಶಿವಗಿರಿ ಈ ಪಾಯಿಂಟ್ ಸೂಪರ್ ಆಗಿತ್ತು ಹೊರ ಬತ್ತು ತೋಳಿ ಅಂಚನೆ ವಿಡಿಯೋ ಇಷ್ಟ ಲೈಕ್ ಮಾಡ್ಬಿಳೆ ಶೇರ್ ಮಾಡ್ಬಿಳೆ ಕಮೆಂಟ್ ಮಾಡ್ಬಿಳೆ ಸಬ್ಸ್ಕ್ರೈಬ್ ಮಾಡಿದ್ರೆ ಬೆಲ್ ಐಕನ್ ಕ್ಲಿಕ್ ಮಾಡ್ಬಿಳೆ ಅಂದ್ರೆ ಲೈಕ್ ಕೊರ್ದು ಪೂರ ಸಪೋರ್ಟ್ ಮಾಡ್ಬಿಳೆ ಪೂರ ತುಳುನಾಡು ತಗಲು ಊರು ಎತ್ತಲೆ ಅಂದ್ರೆ ಗಾಳಿಲ ಬರ್ಸಲ್ಲ ಭಯಂಕರ ಬತ್ತುಂಡು ಕೋಡೆಲ್ಲ ಏನಿಲ್ಲ ಭಯಂಕರದ ಬರ್ಸ ಅಂದ್ರೆ ಪೂರೆಲ್ಲ ಗುಡ್ ಬೇಡ ಎಲ್ಲ ತೂಕ ಗೈಸ್ ಒಂಜಿ ಬರ್ಸರ್ ಒಂಜಿ ವಾಕದ ಅಂಚನೆ ಒಂಜಿ ಟ್ರಕ್ಕಿಂಗ್ ಅಂಚನೆ ಅಂಡೆ ಒಂಜಿ 500 ಲೈಕ್ ಅಂತ ಪಾಡ್ಲೆ ಪೊರ್ಲು ಲೈಕ್ ಪಾರ್ದು ತುಳುನಾಡು ತಗಲೆ ಮಂಗಳೂರು ಉಡುಪಿ ಕರ್ನಾಟಕ ಪೂರ ಎಲ್ಲ ಎತ್ತಲೆ ನಮ್ಮೊಂಜಿ ವಾಕ್ ಮಂತನ ಇಂಥ ವೀಡಿಯೋ ಗೀಡು ಉಂತಾವೆ ದಯ ಮಂಡ ಬರ್ಸಲ ಗಾಳಿಲ್ಲ ಬತ್ತದುಂಡು ಆಂಡ ಅಲ್ಪದ ಒಂದು ಸೂರ್ಡೆಲ್ ಇಲ್ ಪಾಯಿಂಟ್ ಒಂಜಿ ಪ್ಲೇಸ್ ತಾ ಮಲ್ಲ ವೀಡಿಯೋದಲ್ಲಿ ಭಯಂಕರ ಗಾಳಿಲ್ಲ ಬರ್ಸಲ ಬತ್ತದುಂಡು ಪೂರ ಎಲ್ಲ ಬಾಯ್ ಬಂಡೊಂದು ಗೆಲ್ಲೋದಕ್ಕೆ ಗೈಸ್ ನಮ್ಮ ಸೀದಾ ನಾನು ಪೋಯಿ